ಇಲ್ಲದ ದಿನ ನಮ್ಮ ತುಳುನಾಡ ಬಂಟರ ಪರ್ವ ಮನ್ಪುನಂಚಿನ ಒಂಜಿ ಅದ್ದೂರಿ ಆಯ್ನಂಚಿನ ಕಾರ್ಯಕ್ರಮನ ನಮ್ಮ ಬಂಟರ ಭವನ ಪುತ್ತೂರು ನಡಪಾಯಾರುಲ್ಲ ಅಂಚನೆ ಐತ ಒಂಜಿ ಸಿದ್ಧತೆ ಹತ್ರ ಮಸ್ತ್ ಸಿದ್ಧತೆ ನಮ್ಮ ಮಂತೊಂದುಲ್ಲ ಅಂಚನೆ ಈ ಸಮಾರಂಭಕ್ಕೆ ಪೂರ ಬಂಟ ಬಾಂಧವರೆಲ್ಲ ಸೇರೋಡು ಪಂಡದು ಕೇಳೊಂದಿಲ್ಲ ನಿಕ್ಲೆಗೆ ಒಂಜಿ ವಿನಂತಿ ದಾಯ್ತ ಪಂಡ ಈಗ ನಿಕ್ಲೆ ಬರ್ಸ ಅಂಚ ಪಂಡದು ಇಲ್ಲಲ್ ಕುಲ್ಲೋಡ್ಚಿ ಮುಲ್ಪ ಬತ್ತದ ಈ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಪಾಲ್ಗೊಳ್ಳಲೆ ಅಂಚನೆ ಪ್ರತಿಯೊಂಜಿ ಜಾನಪದ ಕಲೆಪಡು ಅಂಚನೆ ಬಂಟ ಸಮಾಜದ ಬಂಟೇರ್ನ ಬಗ್ಗೆ ಅಂಚನೆ ಬಂಟ ಸಮಾಜದ ಸಂಸ್ಕೃತದ ಬಗ್ಗೆ ಕೆಲವು ಕಾರ್ಯಕ್ರಮಗಳು ಮುಲ್ಪ ನಡಪೇರಂಡು ಅಂಚನೆ ಯುವಕರು ಯುವತಿಯರು ಅಂಚನೆ ಪೂರ ಜನಲ ಬತ್ತದ ನೆಟ್ಟು ಪಾಲ್ಗೊಳ್ಳೋಡು ಪಂಡದು ಯಾನು ನಿಕ್ಲ ವಿನಂತಿ ಬಂತೊಂದುಲ್ಲೆ ವಿಚಾರ ಎಂಚಂದಕ್ಕೇನಂದ ಪ್ರತಿ ಸರ್ತಿ ನಮ್ಮ ಈವೆಂಟ್ ಮಲ್ಪುನಾಗ ಒಂಜಾತ್ ಈ ಭಾಗದ ಜನಗಳಿಗೆ ಬೋರಿಂಗ್ ಆ ಒಂದು ಲೆಕ್ಕ ಈ ವರ್ಷ ಮಲ್ಪೋಡು ಪನ್ಪುನ ಅಂಚನೆ ಎಂಕ್ಲ ಇಂಟೆನ್ಷನ್ ಆದಿತ್ತು ಅದಕ್ಕೋಸ್ಕರನೇ ಈ ಸರ್ತಿ ಕಂಪ್ಲೀಟ್ಲಿ ಇದಾದ ಪಂಡ ಬಂಟರ ಪರ್ಬ ಎಂಚಿನ ಉಂಡು ಆ ಕಾನ್ಸೆಪ್ಟನ್ನೇ ಎಂಕ್ಲ ಕಂಪ್ಲೀಟ್ಲಿ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಅದು ಕನ್ವರ್ಟ್ ಮಂದ ಪಂಡ ಕಾಂಡೆ 1 ಗಂಟೆ ಸ್ಟಾರ್ಟ್ ಅನ್ನ ಬಯ್ಯ 5 ಗಂಟೆ ಮುಟ್ಟಲ್ಲ ನಿಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಇಪ್ಪುಂಡು ಫ್ಯಾಷನ್ ಶೋ ಇಪ್ಪುಂಡು ಇಂಚ ದಾಯಂದು ಪಂಡ ಈ ಟೈಮುಡು ನಮ್ಮ ಈ ಭಾಗದ ಗ್ರಾಮೀಣ ಪ್ರದೇಶ ನಮ್ಮಲ್ಲಿ ಒಂಚೂರು ಫ್ರೀ ಇಪ್ಪುವ ಕೃಷಿ ಚಟುವಟಿಕೆ ಪೂರ ಉಪ್ಪುಜಿ ಇಂಚಿ ಸಂದರ್ಭಡು ಒಂಜಾತಿ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಡು ಬಕೊಂಜಿ ಎಂಜಿನ ಬಂಡ ಪ್ರತಿ ಸರ್ತಿ ಇತ್ತೆ ಯೂತ್ಸು ಮೇಯ್ನ್ ಯೂತ್ಸ್ ಬರೋಡುಂದಾಂಡ ಯೂತ್ಸ್ಗೂ ಸೂಟೇಬಲ್ ಆಪನಂಚಿನ ಪ್ರೋಗ್ರಾಮ್ಸ್ ಅವಡು ಪನ್ಪೇರು ಬರ್ಪಿ ಕರ್ನ ಸರ್ತಿಲ ಅಂಚನ ಯಾಕೆ ದುಮ್ಮ ಸರ್ತಿ ಯೂತ್ಸ್ ಕಮ್ಮಿ ಬರ್ಪೇರು ನಾಡ ಯೂತ್ಸ್ ಬರ್ಪಿಲೆಕ್ ಆವಡುಂದಾಂಡ ಸ್ಪೆಷಲ್ ಪ್ರೋಗ್ರಾಮ್ನ ಆರ್ಗನೈಸ್ ಮನ್ಪೊಡು ನಾನಾತ್ ಯೂತ್ಸ್ ಬರ್ಪಲೆಕ್ ಆವಡು ಪನ್ಪನಂಚಿನ ಉದ್ದೇಶಡು ಅವತ್ತಂದೆ ಜಾನಪದವಾದ ನಮ್ಮ ಸಂಸ್ಕೃತಿಯನ್ನ ಈ ತುಳುನಾಡದ ಸಂಸ್ಕೃತಿಯ ಬಗ್ಗೆ ತಿರುಪವನಂಚಿನ ಕೆಲಸ ಅವಡು ಪಂಡದು ಎಂಕ್ಲು ಡಿಫ್ರೆಂಟ್ ಬೇತೆ ರೀತಿಯ ಕಾರ್ಯಕ್ರಮನ ಆಯೋಜನೆ ಮಂದ ಈತ ಪೊರ್ಲುದ ಸೆಟ್ಟಿಂಗ್ ತೂಲೆ ಎಂಚ ಪಂಡ ಈತೊಂಜಿ ಬ್ಯಾಂಗ್ಳೂರಿಂದ ಅಂಚಿನ ಮಲ್ಟಿ ಸಿಟಿ ಇತ್ತಿನಂಚಿನ ಒಂಜಿ ಈವೆಂಟ್ಗೆ ಆ ರೀತಿ ಆರ್ಗನೈಸ್ ಮನ್ಪೇರು ಆ ಲೆವೆಲ್ ಎಂಕ್ಲ ದಿ ಬೆಸ್ಟ್ ಬಂಡದು ಆರ್ಗನೈಸ್ ಮಂದ ಸೆಲ್ಫಿ ಕೌಂಟ್ರ್ ಇಪ್ಪು ಅಥವಾ ಮುಲ್ಪ ತೂಲೆ ಸೆಟ್ಟಿಂಗ್ಸ್ ಇಪ್ಪು ನಿಕ್ಲೆ ಕಂಪ್ಲೀಟ್ಲಿ LED ಸ್ಕ್ರೀನ್ ಪಾಡ್ದು ಇಡೀ ಸೆಟ್ಟಿಂಗ್ಸ್ ಐಡ್ದು ಬಕೊಂಜಿ ಬಂಟರ ಭವನ ನಮ್ಮ ದಾದ ಉಂಡು ಐನು ಕಂಪ್ಲೀಟ್ಲಿ ಒಂಜಿ ಇಡೀ ಒಂಜಿ ಸ್ಟ್ರಾಟಜಿ ಮಂದದು ಇಡೀ ಒಂಜಿ ಸ್ಟ್ರಚ್ಚಿನ ಚೇಂಜ್ ಮಂದದು ಉಲಾಯ್ದ ಒಂಜಿ ಸೆಟಪ್ ಚೇಂಜ್ ಮಂದದು ಕಾರ್ಯಕ್ರಮನ ಆರ್ಗನೈಸ್ ಮಂದ ಅಂಚಾದಿಪ್ಪನಾಗ ಎಂಕ್ಲೊಂಜಿ ಎಂಚಿನ ಎಫರ್ಟ್ ಉಂಡು ದಯಮಂತದು ನಿಕ್ಲು ಪೂರ ಬತ್ತರಂದಾನೆ ಎಂಕ್ಲೆಲೆ ಖುಷಿ ನಿಕ್ಲು ಸೇರುಡು ನಮ್ಮ ಪೂರ ಒಟ್ಟಿಗೆ ಸೇರುಡು ಪನ್ಪನಂಚಿನ ವಿಚಾರಗೆ ನಮ್ಮ ಬಂಟೆರ ಪರ್ಬ ಪನ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ದೇನೆ ಅಂಚಾದು ನಿಕ್ಲು ಪೂರ ಬರೋಡು ಬರ್ಸ ಬಂದು ಇಲ್ಲಡೆ ಕುಲ್ಲಡೆ ಒಂಜಿ ಈ ಕಾರ್ಯಕ್ರಮ ನಿಜವಾದ ನಿಕ್ಲು ಮಿಸ್ ಮಂತಾರಂದಾಂಡ ಈ ವರ್ಷದ ಒಂಜಿ ಮಲ್ಲ ಕಾರ್ಯಕ್ರಮ ನಿಕ್ಲು ಮಿಸ್ ಮಂತೊನ್ನಲೆ ಕಾಪುನ ಪಂಡದು ಏನು ಖಂಡಿತವಾದ ಪನ್ಪೆ ದಯ ಪಂಡ ಇತ್ತ ತೂಲೆ TV ಮಾಧ್ಯಮಟ್ಲ ವಿಜುವಲ್ಸ್ ಪೂರ ಕೊರ್ಪೇರು ನಾನು ಒವ್ವಿ ರೀತಿದ ಸೆಟಪ್ಸ್ ಉಂಡು ಒಂದು ಪಂಡದು నేను ಪೂರ ಯೂಸ್ ಮಂತೊಲ್ಲೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಲೆ ಪಂಡದು ನಿಕ್ಲ ಕೈ ಮುಗಿದು ಎಂಕಲ ಕೇನೊಂದಲ್ಲ ನಮ್ಮ ಪುತ್ತೂರು ಯುವ ಬಂಟರ ಸಂಘದ ವತಿರ್ತು ಈ ಸಲ ನಮ್ಮ ಕರಾವಳಿತ ಮೂಜಿ ಜಿಲ್ಲೆ ಉಡುಪಿ ದಕ್ಷಿಣ ಕನ್ನಡ ಅಂಚನೆ ಕಾಸರಗೋಡು ಜಿಲ್ಲೆದ ಬಂಟ ಪ್ರತಿಭೆಲೆಗೆ ಒಂಜಿ ಸ್ಪರ್ಧಾ ಕಾರ್ಯಕ್ರಮನ ನಮ್ಮ ಆಯೋಜನೆ ಮಾಡ್ತದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರನು ಬಿಂಬಿಸಪ್ಪನಂಚಿನ ಈ ಕಾರ್ಯಕ್ರಮಕ್ಕೂ ನಿಗ್ಲು ಮಾತ ಬರುಡು ಈ ಕಾರ್ಯಕ್ರಮನ ಯಶಸ್ವಿಗೊಳಿಸೋಡು ಅಂಚನೆ ಈ ಕಾರ್ಯಕ್ರಮ ನಾನಾ ಆಪುಂಡ ಇಜ್ಜಂದು ಗೊತ್ತುಜ್ಜಿ ಅಂಡ ಈ ಕಾರ್ಯಕ್ರಮನ ಮಿಸ್ ಮಾಲ್ಪೋರ್ಚಿ ಪನ್ಪುನ ವಿನಮ್ರ ವಿನಂತಿನಿ ಏನು ಮಾಡ್ತೊಂದುಲ್ಲೆ ತುಳುನಾಡ ಬಂಟೆರ ಪರ್ಬ ಪನ್ಪುನ ಒಂಜಿ ಅತ್ಯುತ್ತಮ ಕಾರ್ಯಕ್ರಮನು ನಮ್ಮ ಸಂಘದ ಲೆಕ್ಕಡು ನಮ್ಮ ನಡಪ ಒಂದುಲ್ಲ ಕಾಂಡಿಡ್ದು ಬತ್ತಿನ ಬಯ್ಯ ಮುಟ್ಟಲ ಫುಲ್ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಇಪ್ಪುಂಡು ನಮ್ಮ ಪುತ್ತೂರ್ದ ಇತಿಹಾಸಡೆ ಫಸ್ಟ್ ಟೈಮ್ ಅದು ನಮ್ಮ ಈವೆಂಟ್ ರೂಪಡು ಈ ಪ್ರೋಗ್ರಾಮನ್ನು ಮಂತೊಂದುಲ್ಲ ಸೊ ನಮ್ಮ ಮೂಲತ ಮಾತ ಬಂಟ ಬಾಂಧವರು ಬತ್ತದು ಈ ಪ್ರೋಗ್ರಾಮ್ಗೂ ಸಹಕಾರ ಕೊಡ್ದು ನಮ್ಮ ಪ್ರೋಗ್ರಾಮನ್ನು ಯಶಸ್ವಿ ಮಂತ್ ಕೊಡುವಂಡದು ಕೇನೊಂದುಲ್ಲ ವಿಭಿನ್ನ ರೀತಿಯ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತದ ಒಂದು ತಿಂಗಳ ಮೂಲಕ ಈ ಕಾರ್ಯಕ್ರಮದ ಸಿದ್ಧತೆ ಪೂರ ಆವನಿತ್ರೆ ಇನ್ನು ಕೊನೆದ ಲಾಸ್ಟ್ದ ಸ್ಟೇಜ್ಲ ಜಿಲ್ಲಾ ಮಟ್ಟದ ಬಂಟೆರೆ ಪರ್ಬ ಪನ್ಪುನಂಚಿನ ಕಾನ್ಸೆಪ್ಟ್ ಇದು ಮಲ್ಲ ಕಾರ್ಯಕ್ರಮ ಪೂರೆಲ್ಲ ಬರ್ತದೆ ಈ ಕಾರ್ಯಕ್ರಮನ ಬೊಲ್ಪೊಡ್ದು ಬಯ್ಯ ಮುಟ್ಟ ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಇತ್ತದೆ ಯಶಸ್ವಿ ಮನ್ಪೊಡು ಈ ಕಾರ್ಯಕ್ರಮದ ಕೇನೋದಿಲ್ಲ ಎಲ್ಲದ ನಮ್ಮ ಯುವ ಬಂಟ್ರೆ ಪರ್ಬ ಆಯರುಂಡು 2023 ಇಸ್ವಿಡೆ ಎಲ್ಲೇ ದಾದ ಪಂಡ ಮಾತಾ ನಿಕ್ಲು ಬಂಟ್ರ ನಕ್ಲು ಬಂಟ ಬಾಂಧವ್ಯರು ಪೂರ ಬತ್ತದು ಎಲ್ಲದ ಕಾರ್ಯಕ್ರಮನು ಯಶಸ್ವಿ ಮಂತು ಕೊರೋಡು ಪಂಡದು ಎಂಕ್ಲು ಮಾತಿರ್ಲ ನಿಕ್ಲಿಡ ಕಳಗಳಿಗೆ ವಿನಂತಿ ಮಾಡ್ತಂದಲ್ಲ ಎಲ್ಲದ ಪ್ರೋಗ್ರಾಮು ನಿಕ್ಲಿ ಮಾತೆರಗಳ ಗೊತ್ತಿಪ್ಪು ಅಂಡ ನಿಕ್ಲಿ ಎಲ್ಲೆ ಬೊಲ್ಪು ಬೇಗ ಆಯ್ನಾತು ಬೇಗ ಬತ್ತದು ನಿನ್ನು ಕಾಂಡಿಡ್ದು ಬಯ್ಯ ಮುಟ್ಟ ಉಂತುದು
ನಿನ್ನ ಒಂದು ಯಶಸ್ವಿ ಮಲ್ತು ಕೋರುಡು ನಮ್ಮ ಯುವ ಬಂಟರ ಸಂಘದ ಪದಾಧಿಕಾರಿ ನಕ್ಲು ಮಲ್ತೊಂದುಲ್ಲೇರು ಅಂಚನೆ ಮಲ್ಲ ಬಂಟರ ಸಂಘ ಮಹಿಳಾ ಬಂಟರ ಸಂಘ ಮಾತೆರ್ಲ ಸೇರ್ದು ಒಗ್ಗಟ್ಟಾದು ನಿನ್ನ ಮಲ್ತೊಂದುಲ್ಲ ಮಾತೆರ್ಲ ಬತ್ತದೊಂಜಿ ಯಶಸ್ವಿ ಮಲ್ತು ಕೋರುಡು ಎಲ್ಲದ ಪ್ರೋಗ್ರಾಮ್ ಮಸ್ತ್ ಎಡ್ಡುಂಡು ಭಾರಿ ಶೋಕದ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ತುಳುನಾಡ ನಮ್ಮ ಯುವ ಬಂಟರ ಸಂಘದಕ್ಕಲು ಎಲ್ಲ ಎಂಕ್ಲ ಜೋಕುಲ ಇಟ್ಟು ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲೇರು ಎಂಕ್ಲ ಮಸ್ತ್ ನಮ್ಮ ಬಂಟ್ರನಕ್ಲ ಬತ್ತದ ಮುಲ್ಪ ನಮ್ಮ ಸೇರ್ದು ಈ ಪ್ರೋಗ್ರಾಮ್ನ ಯಶಸ್ವಿ ಮಲ್ತು ಕೊರೋಡು ಅಂತು ನಮ್ಮ ಪುತ್ತೂರದ ಬಂಟ್ರನಕ್ಲ ಮಾತಾಡಲು ಕೇಳೊಂದುಲ್ಲೆ ಹೆಣ್ಮ ತಂಡಲ್ ಬತ್ತದ ಭಾರಿ ಎಡ್ಡೆ ಪ್ರೋಗ್ರಾಮ್ ಕೊರೊಂದುಲ್ಲೇರು ಅಂಚ ನಮ್ಮ ಪೂರ ಸೇರ್ದು ಈ ಬಂಟ್ರ ಸಂಘದ ಪ್ರೋಗ್ರಾಮ್ನ ಯಶಸ್ವಿ ಮಲ್ಪ ಅನ್ಪಂಡದು ಕೇಳೊಂದು ಫ್ಯಾಷನ್ ಶೋ ಉಂಡು ಬರೋಡು ಶೋನು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ